ಹಾಯ್ ಗಾಯ್ಸ್, ವೆಲ್ಕಮ್ ಬ್ಯಾಕ್ ಟು ಮೈ ಚಾನಲ್. ಏನು ಚಿಲ್ಲರ್ ಮಾತಿಲ್ಲ ಸೌಖ್ಯ ಪಂಡಿನವೆ ಇಂಗಿಂಕಲು ದೂರ ಪಲ್ಲೆ ಸರ್ಪ್ರೈಸ್. ಹಾಂ ಎಸ್, ಸರ್ಪ್ರೈಸ್ ಕೊಡ್ಬೇಕು. ಸುದ್ದಿಗಿತ್ತೆ ಬಂದು ಪ್ಲ್ಯಾನ್ ಇಲ್ಲ ಆ್ಯಕ್ಚುಲಿ ಒರಂಬ ಕಲ್ಲದ ರಿಂಗ್ರೆ ತುಂಬ ಇತ್ತ. ಬಟ್ ಈ ಅಶ್ವಿನನ್ನೇ ಜ್ಯೋತಿಷ್ಯ ಬಂದು ಸೊ ಒಂಜೇ ಕಲ್ಲದ ತೊಲ್ಲಗ ಅವನುಂಡು. ಸೊ ಅವಿತ್ತೆ ತೋಡು ಏನು ಜಾವು ವೈಟ್ ಸ್ಟೋನು ಪರ್ಲ್ ತಂದು ಸಿಲ್ವರ್ಡ್ ಸ್ಮಾಲ್ ಫಿಂಗರ್ದು ಸಿಲ್ವರ್ದ ರಿಂಗ್ ಸ್ಟೋನ್. ಸೊ ಅಂಚ ಅವೆಂದೆ ತೊಂದರೆ ಬೋಂದಿಲ್ಲ. ಸುದಿರಿತ ಪಕ್ಕಡ ಬಂತ ಡ್ರೆಸ್ ತೊಂದರೆ ಪೋಯರೆ ಅಂಡ್ ಬಿಡಾಡ್ದ ಓಕೆ ಸುಡಿ ಬರ್ರೆ ಅಂಡ್ ಸುಡಿ ಬನ್ನಾಗ ಆರು ಶುನ್ಲಾರ್ ನೋಟಿಗೆ ಬುಡ್ದು ಎಂಗಲ್ ಪೋಪ ಬಲೆ ಪಿಡಾಡ್ದ ಮೋಲ್ದದ ಅನ್ಪುಂಡಿ ಎಂಜಿನ ವಿಡಿಯೋ ಅಲ್ಲ ಚಾನಲ್ ಮಾನಿಟೈಸ್ ಅಂಡ್ಗೆ ಲಾವಣ್ಯ ಕಂಗ್ರಾಟ್ಸ್. ಇನ್ನೀತ ರಾತ್ರದ ಪಾರ್ಟಿ ಅಲ್ಲನೆ ಹಾಂ ಬತ್ತಿ ಬಕ್ಕಿಜ್ಜಿ ಮಾನಿಟೈಸ್ ಆಯ್ನ ಪಾರ್ಟಿ ಕೊರಡು ಲಾವಣ್ಯ ಚಾನಲ್ ಮಾನಿಟೈಸ್ ಅಂಡ್ಗೆ ಎನ್ನಾದ ಪರತ್ತಾತು ಎಂಜಿನಕ್ಕೆ ಎನ್ನಿ ಬರ್ಡೇಗೆ ತಾರ್ ಬೋರ್ಡ್ಗೆ ಲಾವಣ್ಯಾಗ ಒಂದೇಟು ಓ ಬೋರ್ಡ್ ಬೆಜ್ಜೋಡಿಗೆ ಲಾರಿಸ್ನ ಕಾರಿಡ್ ಓ ಬೋರ್ಡಿಯಾ ಸೆಲೆಕ್ಟ್ ಮಾಡ್ಬು ರಿಯಲ್ ತಾರ್ ಬೋರ್ಡಿಗೆ ತಾರ್ ತಿಕ್ಕು ನಿಕ್ ಇಂಡಿಯಾ ಪೋದೆ ಪುಗ ಓಕೆ ಇಂಡಿಯಾ ಪೋದು ಫಸ್ಟ್ ಬರ್ತಡೆಗೆ ಇದಕ್ಕೆ ತಾರ್ ಒಪ್ರೋನಾ ಇಂಕ ವ್ಲಾಗಿಂಗಿಗೆ ಒಪ್ಪೋ ಪ್ರೋ ಸಜೆಸ್ಟ್ ಮಂತೊಂದುಲ್ಲೆ ಅಶ್ವಿನನ್ನೇ ಒಪ್ಪೋ ಪ್ರೋ ರೇನೋ ಮೊಲ್ತುಲೆ ಅಮ್ಮನ ವಾಯ್ಸ್ ಮೆಸೇಜ್ ಆ್ಯಕ್ಚುಲಿ ಅಮ್ಮ ಎಂಚ ಮನ್ಪರ ಅಂತ ಪಂದು ಕೊಡ್ಪುನಲ್ಲ ಈಗ ಯಾನ್ ಲಂಚನೆ ಪ್ರತಿ ಸಲ ಅಮ್ಮಡ ಕೇಳು ಅಮ್ಮಡ ಪ್ರತಿ ಸಲ ಕೇಳು ಇಂಚಿನ ಮನ್ಪರತ್ ನಾರು ಇಂಚಿನ ವಾಯ್ಸ್ ಮೆಸೇಜ್ ಕಡಪುಂಡು ಅಮ್ಮನ ಕ್ಲಿತ್ತಲೆ ಎತ್ತು ಶೋಕಟ ದಾಲ ಗೊತ್ತಿಚ್ಚಿನೆಲ್ಲ ಕೇಳೋಳಿ ಅದಾ ಸ್ಪೆಷಲ್ ರೆಸಿಪಿ ಕಡಪುಡೋಡಿಗೆ ದಾದ ಫೋಟೋ ಕಡಪುಡು ఒక ಟೇಸ್ಟ್ ಪಂತೆರೆ ಅಮ್ಮಗ್ಲ ಕಡಪುಡೋಡಿಗೆ ಮಂತ್ ದಾದ ಬೊಕ್ಕ ಬೇರೆ ಕ್ಲಾರಿಟಿ ತಗೊಂಡುಲ್ಲೇರು ಮೊಬೈಲ್ದ ಇದು ಒಪ್ಪದ ಕ್ಲಾರಿಟಿ ಇಟ್ಟುಂಡು ಸ್ಯಾಮ್ಸಂಗ್ ತೊಲೆ ಒಪ್ಪೋದುಲೆ ಒಪ್ಪದ ಕ್ಲಾರಿಟಿ ಇಟ್ಟುಂಡು ಐಫೋನ್ ತೊಲೆ ಐಫೋನ್ ದಾರ್ಲ ಇಜ್ಜ ಐಫೋನ್ ಬಗ್ಗೆ ಒಪ್ಪುಂಡು ತುಲ ಒಂಥರ ಡಿಫ್ರೆಂಟ್ ಉಂಟು ತುಲೆ ಅದ ವಾವ್ ಎನ್ನ ಮೊಬೈಲ್ ಎತ್ತಿಡ್ಕೊಂಡದೆ ಇವತ್ತಿರು ಶುರಿ ಬತ್ತಿ ನಮ್ಮ ಪೋಯ್ ಸುದ್ದಿ ಆರು ಹಸಿದನ್ನೇ ಒಂದು ಇದು ನಿನ್ನ ಅಕ್ಕ ಎನ್ನತ್ತು ರಮ್ಯಾ ಶ್ರೀ ದಾದಾ ಬರ್ತ್ಡೇ ಅಂದು ಇತ್ತು ಎನ್ನಿಟ್ಟಿತ್ತು ಒಮ್ಮೆ ಊರು ಹಿಡ್ದು ಎಣ್ಣೆ ನಾಯನಂತ ಪತ್ತ ಬೈದಿ ನಾನು ರಮ್ಯಾ ಶ್ರೀ ಅನ್ನ ಜಾತಕದ ಪುದಾರು ಬರ್ತ್ ಸರ್ಟಿಫಿಕೇಟ್ ವ್ಯಾಲ್ಯೂ ಇತ್ತು ದೆನ್ನ ರಮ್ಯಶ್ರೀ ಆರು ಶುಚಿಸ್ಕೊಬ್ಗನೆ ಅಶ್ವಿನ ಒಂಜಿ ಪೀಸ್ಲ ಬಿಡ್ತಿದ್ದೆ ಚಿಕನ್ದ ಫುಲ್ ಟೇಸ್ಟ್ ಎಂಚಿತ್ತು ನಾನು ನಕ್ಕ ತಿಂತೇರಿಗೆ ಅತ್ತ ಬಾಬಾ ಗ್ರೀನ್ ಮಸಾಲ ಗ್ರೀನ್ ಇತ್ತು ಈ ಸಲ ಲಾಸ್ಟ್ ಟೈಮ್ ಲಾವಣ್ಯನ ಗ್ರೀನ್ ಮಸಾಲ ರೆಡ್ ಆದಿತ್ತು ರಿಯಲ್ ಬುದರ್ ಕಕ್ಷಿತ್ ಎಂಜಿನವೇನಂಜಿನಿ ಮೆಗ್ಗೆ ಬನಂತೆ ಫಸ್ಟ್ ನಿಕ್ಲು ಕಡಪುಡ್ನಂಗ ಅವು ರಕ್ಷಿತ್ ಅತ್ತು ಕಕ್ಷಿತ್ ಒಂದುದು ಐಕಿ ಯಾನ್ ಪಂದಿತ್ತ ಸ್ಪೆಲ್ಲಿಂಗ್ ಮಿಸ್ಟೇಕ್ ಆದಿಪ್ಪೋಡು ಒಂದುದು ಗೊತ್ತ ಗೊತ್ತಾಯಿ ನಿಂಗೆ ಇವತ್ತು ಗೊತ್ತ ಕಕ್ಷಿತ್ ಆಕ್ಚುಲಿ ಆಯನ ಜಾತಕದ ಪುದರ್ ಕಕ್ಷಿತ್ ಬಟ್ ಆಗ ರಕ್ಷಿತ್ ಒಂದು ನಮ್ಮ ಪುದರ್ದಿತ್ತೀನಿ ಸ್ಕೂಲ್ ಹುಡು ಪಪ್ಪ ರಕ್ಷಿತ್ ಒಂದು ಪುದರ್ದಿತ್ತೀನಿ ಆಯ್ ಪೂರ ಇಂಚಿನ ಏತು ಮಂತ್ ಕನ ಇದ್ದು ಬರ್ತ್ ಸರ್ಟಿಫಿಕೇಟ್ ಏತುಂಡು
ಏಸಲ್ಲ ಪುಟ್ಟದಮ್ಮಯ್ಯಿ ಮಿಸ್ ಆಗುದು ಮಸ್ತ್ ಸರಿ ಅದು ನಿನ್ನಲ್ಲ ತುಲ್ಲ ರಡ್ಡು ಉಂಟು ಬೇರೆನ ತುಲ ಬೇರೆಗೆ ಬರ್ತ್ ಸರ್ಟಿಫಿಕೇಟ್ ಪನ್ಪೆ ಅವು ಪುದರ್ ಬೇತೆ ಉಂಡು ಎನ್ನತ್ತು ಬನ್ನೊಂದು ಪುದರ್ ಎಂದೇ ರಶ್ಮಿತ ಇಂಕ ಸ್ಕೂಲ್ ಉಡು ಪುದರ್ ದಿತ್ತೀನಿ ಎನ್ನ ರಿಯಲ್ ಪುದರ್ ರಮ್ಯಶ್ರೀ ರೆಕಾರ್ಡೆಡ್ ರಶ್ಮಿತ ಉಂಡು ಬಟ್ ಇದು ಬರ್ತ್ ಸರ್ಟಿಫಿಕೇಟ್ ರಮ್ಯ ಅಂದ್ ಇಲ್ಲ ರಮ್ಯದ ಲೆಪ್ಪುನೆ ನಾನು ರೆಕಾರ್ಡ್ ರಮ್ಯಶ್ರೀ ಅನ್ ಬೇರ್ತುಲೆ ಕೆನಿಕಲ್ ತೂಯರತ್ತ ಜಾತಕ ಬಂಟ್ನಾರೇನ ನನ್ನ ನಿಕ್ಲು ದಾದ ಅಂದಿತ್ತು ನಂಡ ಏನು ಆಲ್ರೆಡಿ 11 ಬ್ಲಾಗ್ ಪಂತೇನು 100 ರೂಪಾಯಿದ ಜ್ಯೋತಿಷಿಯರು ಮೇರೆ ಒಂದು ಶಾಲ್ ಪಾಡೋಲ್ಲ ವೈಟ್ದ ಪರ್ಫೆಕ್ಟ್ ಆಗ ನಿಖಿಲದಾಲ ಜೋಕುಲ್ನ ಜ್ಯೋತಿಷ ಬಂದ್ರೈತೆ ನಂಡ ಮೇರೆ ನಂಬರ್ ಅಂಕಲ್ ಮೆನ್ಷನ್ ಮಾಡ್ಕೋ ಮತ್ತೆ ಇಮ್ಯಾಗ ಐಟಿ ಸ್ಪೇಸ್ ಕ್ಷೇತ್ರಡು ಬಾರಿ ಎಂಕ್ಲಿತ ಬತ್ತ ಮುಲ್ಪ ದಾಯ ಕುಲ್ದಿನ್ನವ ಗಾಳಿ ಜೊತೊಂಡ್ರೆ ಕುಲ್ದಿನ್ನ ಮಲ್ ಪುಯ್ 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 ಮಸ್ತ್ ಬೆಚ್ಚ ಸ್ಟಾರ್ಟ್ ಆಯ್ತು ಮುಲ್ಪ ಬ್ಯಾರಿ ನಡು ಪಂಡ ಬೆಚ್ಚ ಪಂಡ ಗಾಳಿ ಅಂತ ಕೋಲ್ಡ್ ಉಂಡು ಅಣಸಕ್ಕೆ ಸ್ಟಾರ್ಟ್ ಆಂಡು ಪೋಯಿನ ಒಂದು ರಿಂಗ್ ಒಂದು ಸ್ಕೂಟ್ ಬರ್ತಾರೆ ಕೊಲದ ರಿಂಗೆ ಎಡ್ಡೆಗೆ ಪಂಡ ಲಾಸ್ಟ್ ಟೈಮ್ ಬೇರೆ ಅಮ್ಮ ಲಾತೆ ಜಾತಕ ತುಪ್ಪಿನ ಬಟ್ಟೆ ಡಬ್ಬ ಕೇಳಿದೆ ಏನಂಗ ಬಟ್ಟೆಲ್ಲ ಕಂಡೆ ಪಂಡ ಅದಕ್ಕೆ ಎಲ್ಲಿ 2 ದಿನ ಪರೀಕ್ಷೆ ಉಂಟು ಬಟ್ಟೆಗೆ ಹರ್ ನೆರಿಯ ರೆಗ್ ಒಂದು ಮಗಲ್ಲದ ಏರ್ ಬನ್ನಿಕ್ಕೆ ಮನ್ಪರ ಬನ್ನಿ ಅಂತ ಇಂಚ ಅಂದ ಪಂಡ ಮನ್ಪುರ ಸಿಟಿ ಬತ್ತ ಮಲ್ಪ ತೂಯರ ಬತ್ತ ಮಲ್ಪ നവരത്ന വേണ്ട നമുക്ക് പരല് വേണ്ടി ഇല്ലേ നിങ്ങൾ ಗೋಲ್ಡ್ ನೆಂಚಿನೆಂಕ್ಲು ಬಂಗಾರ ಮನ್ಪರ ಬತ್ತಿತ್ತ ಅಪ್ಪ ಕೊಂದು ತಾಗುದಿನ ರಕ್ಷಿತಗೂ ಫುಲ್ಲು ಕಾರ್ದ ಕೆತ್ತನೆ ಪೋದಿತ್ತು ದಾದನ್ ಪರ್ಲದ ಕತೆ ಅವೆ 20,000 ಲಕ್ಷ ಮುಟ್ಟಪ್ಪಲಿಗೆ 5,000 ದಿನಾರ್ ಪರ್ಲಿಗೆ 5,000 ದಿನಾರಿಗೆ ಇಂಕು ನಿಜವಾದ ಶಾಕ್ ಅಣ್ಣ ಕೇಂದ್ರದು ಒಲ್ಪಲೇಜಿ ಒಂಜಿ ಶಾಪ್ಡ್ ಇಂಕ್ಲು ಕಾಲ್ ಮಾಡ್ದೆ ಜಸ್ಟ್ ಪರ್ಲದನ್ನ ಶಾಪ್ ಐದು ಕಾಲ್ ಮಾಡ್ತು ಕೇಂದ್ರ ಇತ್ತಂದು ಐಕು 5,000 ದಿನಾರ್ ಪಣಲೇರು ನಿಜವಾದ ಶಾಕಿಂಗ್ ಒಂದು ಇಂಕ್ಲೆ ಪಂಡ ಐಡಿಯಾನೇ ಇಜ್ಜಿದೆ ಅಂದ ಮಾರ ಒಂದು 16 ಲಕ್ಷ ಉಂಟು 16 ಲಕ್ಷ ಹಾಕೊಂಡಾಯ್ತು ಕಾದ ಅವಸ್ಥೆ ಅಷ್ಟು ನನ್ನ ಒಂಜಿ ರಿಂಗ್ ತೊಗೊಂದುಲ್ಲೇರು ರಿಂಗ್ ಆಯ್ತು ಸ್ಟಡ್ ಒಂದು ಶೋಕೊಂಡ ಡಿಸೈನ್ ಒಂದು ಶೋಕೊಂಡು ಅರೆ ಕೆಬಿಕ್ ಪಾಡ್ರಿಗೆ ಆತು ಜಸ್ಟ್ ಸ್ಟಡ್ ಆಯ್ತು ಅವ್ರು ಒಂದು ಬಿಡಿ ಬಂದಿದೆ ಮಿತ್ತಡು ಅಂಡ ಸ್ಟೋನ್ ಕಲರ್ ಚೇಂಜ್ ಎಡ್ಡೇಜ್ ಗೋಲ್ಡ್ ರಿಂಗ್ 5,000 25,000 ಮತ್ತೆ ಗೋಲ್ಡ್ ಪರ್ಲ್ ರಿಂಗ್ ಅಂದ ಒಂದು ಏನ ಬೀಡಿಡ ಒರಿಜಿನಲ್ ನ್ಯಾಚುರಲ್ ಬೀಡಿಡ ರುಪೀಸ್ ಒರಿಜಿನಲ್ ನ್ಯಾಚುರಲ್ ಪರ್ಲ್ ಅಂಡ 20 ಲಕ್ಷ ಮುಟ್ಟೆ ಮತ್ತೆ ಬಕಾಯ್ದಾದ ಮರ ಅಂಚ 5,000 ದಿನಾರ ಕಂಡ ಎಂಚಿನ ಅವಸ್ಥೆ ಓಕೆ ಆತ ಎಕ್ಸ್ಪೆನ್ಸಿವ್ ಅವು ಡಿಸೈನ್ ಸೂಪರ್ ಬೇದಿಜ್ಜ ಅವು ಎಲ್ಲಿ ತೊಲೆಗೆನಾ ಎಲ್ಲಿ ಇದು ತೋಜ ಇರೋದು ಹಾಂ ಅವು ತೊಲೆಗೆ ಇನ್ನು ತೊಲೆಗೆ ಇಂದಿನ ಶೋಕ್ ಉಂಟು ಆ್ಯಕ್ಚುಲಿ ಒಂದು ಎಲ್ಲಿಯ ಒಂದು ಮಲ್ಲ ಒಂದು ತಂದು ಜಾಸ್ತಿ ಮಲ್ಲ ನನ್ನ ರಿಂಗ್ ಸ್ಟಡ್ ಒಂದು 5,000 ಯಾನ್ ಕೇಂದಿತ್ತು ಅಂದ್ ಆ್ಯಕ್ಚುಲಿ ಎಂಕಲಿ ತಡಕ್ಕೆ ತಾಯ 5,000 ಬೀಡಿ ಪಂಡೆ ಮೇ ಬಿ ಆ ಜೆತ್ತದಿತ್ತೇನದ ಎಂಕಲ್ ಕೇನ್ನಕ್ಕೆ ಎಂಚಿನ ಅರ್ಥ ಅಂಡ ಒಳ್ಳೆ ಎಂಕಲ್ ಅಂಗಡಿ ಸೇಲ್ ಕೇಂಡೆ ನಾಯಕ ಅಂಗಡಿ ಸೇಲ್ ಉಂಡ ಕೇಂಡ ನಂದು ಆಡದ ಅದಂಗೆ ಗೊತ್ತಿಜ್ಜಿ ಮಾರ ಎಂಕಲ್ ಆ್ಯಕ್ಚುಲಿ ಜೋಸಾಲ ಕಾಸಡ್ ಕೇಂಡ ಅಲ್ಪ ಪನ್ನೊಂದುಲ್ಲೇರು ಏತ್ ಪನ್ಯ 500 400 to 500 ಒಂದು ಪನ್ನೊಂದುಲ್ಲೇರು ನೆಟ್ಟರು ತೂಕನಾ ಮಲ ಬರಡು ಅಲ್ಪ ಲೈವ್ ಗೋಲ್ಡ್ ಹೋಯ್ ಹೋಯ್
ఇంక రాదమ్మ అనుకున్నది ಗೊತ್ತಾ ಸುದಿಗೆ ಎಂಚಿನ ಇಷ್ಟ ಅಂದೆ ಗೊತ್ತಾ ಜರಿಗೆ ಓಲೆ ಇಷ್ಟ ಇಜ್ಜಿ ಅರ್ಬನ್ ಪೇರು ಅವು ಬಡ್ಚಿ ಒಂದು ಬಡ್ಚಿ ಏನು ಅಪ್ಪ ರಾದಮ್ಮ ಅನ್ಕೊಂಡೆ ಗೊತ್ತಾಪ್ಚಿ ದಾದ ಕೊರ್ಪುನು ಹಾಂ ಒಂಜಿ 15 ಇದಿನ 16 ಮೊಬೈಲ್ ದೆಪ್ಪುಲ 16 ನಿನ್ನಲ ಅರ್ನಲ ಸೇಮ್ ಅನ್ಪುಲ ಮೊಬೈಲ್ ಅರೆಗೆ ಒಂಜಿ 12 ಬತ್ತೊಂದೆರತ್ತ ಬಕ ಸಾರಿ ನಿರ್ವೇರು ಮಾತ್ರ ಗ್ಯಾರಂಟಿ ನಿರ್ವೇರು ತುಲ ಲವಣ್ಯಗ್ಲ ಗೊತ್ತಾಗ್ನಾರ ನಿರ್ವೇರು ಊರ್ಲ ಇಂಟ್ರೆಸ್ಟ್ ಇಜ್ಜಿ ಮೊಬೈಲ್ ಆರು ಏಪಲ್ ಎನ್ನ ಮೊಬೈಲ್ ಇತ್ತ ಎಂಕಲ್ ಮೊಬೈಲ್ ದಿತ್ತೊಂಡು ಯಾನ ಎಂಕ್ 16 ಬತ್ತನತ ಎಂಡ 11 ಇತ್ತೊಂಡು 11 ಆರು ದಿತ್ತೊಂಡು ಏನಡ ಎಂಕ್ ಪೊಸದ ಕೊರುಂಡ ಎನ್ನೇನು ಆರ್ದಿತ್ತೊಂಡು ಅಂಚ ಅರೆ ಓಲ್ ಎಕ್ಸ್ಪೆಕ್ಟ್ ಮನ್ಪುಜಾರ ಅವು ಒಂಜಿ ಮಲ್ಲ ಪ್ರಾಬ್ಲಮ್ ಇತ್ತು ಎಂಕ್ಲಾಂಡ ಆಸೆ ಮನ್ಪು ಅವು ಬೋಡು ಬೋಡು ಬಟ್ ಆರು ಆಸೆ ಮನ್ಪುಜೆ ಆರು ಬನ್ಪೇರು ಎಂಕ್ ಈರೆ ಮಲ್ಲ ಗಿಫ್ಟ್ ಐದು ಮಲ್ಲದ ಅಲ್ಲೇಜ್ ಬನ್ಪೇರು ಅಂಚ ಕೊರ್ಕ ಲಾವಣ್ಯ ಬರೋದಿಲ್ಲ ಅಂಚನೆ ಮನ್ಪುನ ಬೆಟ್ಟಾರ ತೋಜು ನಿಂಕ್ ಬಕಾರ ರಶ್ಮಿಕ ಇಜ್ಜಿ ರೋಪಣ ಉಂಟ್ಲಿ ರೋಪಣ ಅಂತ ಬರ್ಪಲ್ಗೆ ಅಂದ ತುಲ ಒಂಜಿ ಸುದಿನ ಒಂಜಿ ಆನಿವರ್ಸರಿಗೆ ಗಿಫ್ಟ್ ಒಂಜಿ ಪರದಾಡುನ ಬೇಲೆ ಎಂಕ್ಲೆ ಎಂಗ್ ನಿದ್ರೆಲ ಬರೋನು ಒಂದು ಆಕ್ಚುಲಿ ತುಲ ಇಂಡಿಯನ್ ಸೇವಿಂಗ್ ಮಂತ್ ದೀತಿನ ಕಾಸು ಖರ್ಚಿದ ಸೊ ಒಂದೇಟ ಸುದಿಗೆ ದಾದಾವಣ ಗಿಫ್ಟ್ ದೆತ್ತುನು ಗಾಂದಿನಿ ಬಟ್ ಸುದಿಗೆ ಗಿಫ್ಟ್ ದೆತ್ತೊಂಡ್ರೆ ನಾಲ ತಿಕ್ಕೊಂಡೆ ಇಜ್ಜಿ ಅರೆ ದಾಲ್ ದೆತ್ತೊಂಡು ಅಂದ್ ಕಾಸು ತಿತ್ತೆ ಪಂಡಯ್ಯ ಸೇವಿಂಗ್ ಮಂತ್ ದೀತಿನ ಕಾಸು ಒಂದು ಆಕ್ಚುಲಿ ಸುದಿ ಗೊತ್ತಿಜ್ಜಿ ಸೊ ಅಂಚದ ಈ ಕಾಸು ದಾದಾವಣದೆ ತೊಂಗಾನುಲ್ಲ ಲಾಸ್ಟ್ ಇತ್ತು ಪಾರ್ಟಿ ಬಂತು ಪೋಪನ ಇಟ್ಟೆ ಲಾಸ್ಟ್ ನೆಟ್ ಪಾರ್ಟಿ ಬಂತು ಪೋಪನಗೆ ಅಂಚೆ ತುಂಬಾ ಅಮ್ಮನಕ್ಲಿ ಪ್ರದೀವ್ ಅಂತಿರೋದು ಅಂಚನೆ ಎಲ್ಲ ಚುಚ್ಚು ಚುಚ್ಚು ಚುದ್ದಿದ್ದೀನಿ ಬಟ್ ಇದು ದಾದದೆ ತೊಂದು ಗೊತ್ತಾಗ್ತದೆ ಒಂದು ಜಾಗ ಯೂಸ್ಫುಲ್ ತೆತ್ತೊಂಡಾರೆ ಕೊಂಚ ಖುಷಿ ಆಗ್ತದೆ ಕಿಂಚ ಒಟ್ರಾಸಿ ತೆತ್ತೊಂಡಾರೆಗೆ ಇಷ್ಟ ಆಗ್ತದೆ ಅವಂತೂ 100% ಕಾಣ್ತಾನೆ ಸುದಿಗೆ ಇಷ್ಟ ಆಗ್ತದೆ ಒಟ್ರಾಸಿ ಕ್ಯಾಶ್ಮಲ್ ಕೊನೊಂದುಲ್ಲ ನಮ್ಮ ಬೀಚಿಗೆ ಹೋದ್ ಪರ್ಲು ನಾಟಕ ಅಂತ ಅಂದೆ ಚಿಕ್ಕ ನಾಟಗೆ ಎಂತ 2 ದಿನ ರಜೆ ಉಂಡು ಐಟ್ ಪೋದು ಬರ್ಕ ಬಂದ್ಬಿಡು ಏ ಮುಂದೆನೆ ದಿದ್ದು ಬಿಡ್ಕರ ನಮ್ಮ ಕಾಸನೆ ಖುಷಿ ಆಪು ಈಜಿಂದ ಒಂಜಿಂದ ಬರ್ಪಣ್ಣದ ಇಚ್ಚೆ ಬಾಕ್ಸ್ ಓಪನ್ ಮಾಡಿ ಪೇಟಿಗೆ ಇಚ್ಚೆ ದುಡ್ಡು ಹೇ ಅಂದಂದರೆ ಅವು ಖುಷಿ ಆಪು ಮುಂದೆ ಅದಾ ಒಂದು ಫುಲ್ ಒಂದು ಹಿಡಿದ ನೋಟ್ ಕೊಡ್ದು ಬಿಡ್ಲೆ ಡ್ರೆಸ್ ಶೂ ಸೆಟ್ ಹಾ ಅಂಚೆ ಮಾಡ್ಕೋದು ರಪ್ಪ ದಟ್ಟ ಕಿಸಿರ್ತೀವಿ ಒಂದು ರಪ್ಪ ದೆಪ್ಪುನ ರಪ್ಪ ಬಿಜ್ಜಿದ ಬಿಜ್ಜಿ ಕೊಡ್ತಿ ಪಾಡು ಅವಂಚ ಬರ್ಪದ ಅವರು ಸತ್ ಫುಲ್ ಇಂಚ ಒಂಚೂರು ಆಗ್ತದೆ ಸ್ಪೇರ್ ಬಾರ್ದು 7 ಇಂಚ ಬರ್ಪಲೆ ಅಂದ್ರೆ ಲಾಸ್ಟ್ ಟೈಮ್ ಉಂಬರ್ನ ದೆಪ್ಪುನ ಒರಿಜಿನಲ್ ನೋಟು ಅದಿಜಿಂದ ಬಲ್ಲನ ಪಾಡ್ದು ಕಟ್ಟದ್ ಬಿಡ್ಕ ಸೀದಾ ಪೋದಿಪ್ಪುಂಡು వాళ్ళ ఐడియా సులే నేను ఈత్ సమైడ్ సేవింగ్ మంతిన కాసు బలూన్ పాಡ್ದು ಕಟ್ಟದು ಹುಡ್ಕಗೆ ಮುಖ ಸೀದಾ ಪೋಪುಂಗೆ ಅದು ಏನು ತೂತೆ ಒಂಜಿ ಫನ್ನಿ ವಿಡಿಯೋ ಪತ್ತರ ಪೋನಾಗ ಪೋತೀನಿ ಗ್ಯಾಸ್ ತಗೊಳ್ಳ ఆయన ಒಂಜಿ ತಿಂಗಳದ ಸ್ಯಾಲರಿನ ಪಾಡು ನಾಯಿ ಒಂಜಿ ತಿಂಗಳು ಯಾನು ಕಾರ್ ಬೋಲಿನೆಲ್ಲ ದೊಂಕ ಒಂಜಿ ತಿಂಗಳದ ಸ್ಯಾಲರಿ ನಾಯಿ ಪಾಡ್ದಿನಲ್ಲ ಬರ್ಡೇ ಗಿಫ್ಟ್ ಆಲ್ ಶಾಕ್ ಕೊಡ್ತು ಒಂದು ತೂ ಒಂದೇ ಹೊಲ್ದಿನಿ ಅವು ಮಿತ್ತು ಶಾಕ್ ಕೊಡ್ತು ಒಂದು ಅಂದ ತೂದು ಕುಲ್ದಿನಿ ಅಲ್ಲ ಅತ್ತ ಓಡಿ ಮುಟ ಮಂಗೆ ಒಂಜಿ ಬಾಕ್ಸ್ ಕಟ ಮಾಡೋದು ಒಂದು ಗುರ್ತು ಗುರ್ತೆ ಯಾನಾತ ವಿಡಿಯೋಗೆ ಮಂದಿನದ ಅದ ನಾನೇ ಅಂದ ರಿಯಲ್ ನೋಟ ಇಂಚ ನೀರೆ ಗೊತ್ತು ಅಂಚ ಊರ್ದಾರು ಈರ್ ಮಂದಿನ ಅತ್ತ ಅಂದೆ ಪತ್ತುಲ ಏತಿ ಶೋಕುಂಡು ಬಂದೆ ಎಂಕಲ್ ಚಾ ಪರ್ರೆ ಬತ್ತ ಮಾತಿರ್ಲ ಚಾ ದೇತು ಈಗ ಬರ್ಸ ತಿಂಡಿದಲ್ಲ ಏ ಒಂಜೆಟ್ ಸಕ್ಕರೆ ಕಮ್ಮಿ ಬಾಡ್ದೋಡೆ ಮೊಲೆಗೆ ಬೋಡು ಐಕ ಅವು ಕೇಕ್ ದಿತ್ತೊನ್ಲಿಗೆ ಕಲ್ವೇದಿ ಆಡ್ದೆ ತೊಂಡ್ರೆ ಅನ್ಪುಂಡು ಸೆಕೆಂಡ್ದ ಬ್ರೌನ್ದ ಒಂಜಿ ಕೇಕ್ ಥ್ಯಾಂಕ್ ಯು ಅಣ್ಣ ಯಾನು ಕೇಕ್ ದೇದು ಮೊಲ್ತುಲ್ಲ ಮೊಲೊಂಜಿ ಪೆಪ್ಸಿ ಒಂಜಿ ಏತು ಪರ್ಪಲ್ ಒಂದು ಇಜ್ಜಿ ಎಕ್ಕಡ ಪರ್ನೆ ಆತು ಪೆಪ್ಸಿ ಬೊಕ ಎಕ್ಕಡ ನೆನಪಿಜ್ಜಲೆ ವಿಟ್ಲದಾರಿಗೆ ಊರ್ದಾರು ಊರ್ದಾಕಲ್ತಿಕ್ಕನ ಖುಷಿ ಆಗ್ಬೋದು ತಿನ್ಲೆ
ಕಳ್ತಪ್ಪ ಇಂಚ ಉಂಡುತ್ತಲೆ ಗರಿ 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 ಎಂಚ ಕ್ಯಾರೆಟ್ ಕೇಕ್ ಗರಿ ಗರಿ ಅದು ಗರಿ ಗರಿ ಆದುಂಡು ಕ್ಯಾರೆಟ್ ಕೇಕ್ ಕ್ಯಾರೆಟ್ ಕೇಕ್ ಟೇಸ್ಟ್ ಮಾಡ್ಬೇಕು ಕ್ಯಾರೆಟ್ ಕೇಕ್ ಹೋಗುಂಡಿಯಾ ಅದ ಅಲ್ಲಿ ಕೆಂಚ ಈ ಜ್ಯೂಸ್ ತೊಟ್ಟಿಗೆ ಬರ್ಪ ಚಪಾಬ್ಜಾ ನಿಮ್ಮ ಜೋರು ಮಸಾಲು ಮಾರೈತಿ ಚಾಲ ಇಂದ್ರ ಡೈಲಾಗ್ ಹಾಕದ పండు పండు తక్కువలే వరకు ಚಾಲ ಮಸಾಲು మసాలు వండది తాకర ఉంటియా నై చిలి తరేవేనే కిచి టేస్ట్ మందిచి ಕ್ಯಾರೆಟ್ ತಿನ್ನು ಸಾಫ್ಟ್ ತುಳು ಇಂಚ ಉಂಡು ಬದಲು ನಮಕಿಂಚ ಮನ್ ಪರಾಪುಜಿ ಶೋಕು ಕಳ್ತಪ್ಪ ಟೇಸ್ಟ್ ಮಾಡ್ತಾ ಅಡೋನು ಆರ್ ಅಡೋನಾ ಅನ್ನ ತುಲೆ ಅನ್ನ ಟಿಶ್ಯೂನ್ ಪೂರ ಖಾಲಿ ಮಂತೊಂದುಲ್ಲೆ ಒಂಜಿ ತಿನ್ಪುನ್ ಕೈ వచ్చును ಒಂಜಿ ತಿನ್ಪುನ್ ಕೈ వచ్చును ಕ್ಯಾರೆಟ್ ಕೇಕ್ ಅತ ಒಂದರ ಟ್ರೈ ಮನ್ಪೊಡು ಇಲ್ಲಾಡು ರೂಮುಡು ಗೌತಮ್ ಒಂದು ಜಪ ಮಂತ್ರ ಇದೇ ಬತ್ತನ ಜೋರಿ ಲಾವಣ್ಯಗ ಈತ್ ಜಾಸ್ತಿ ಏನಿ ಕೇಕ್ ಪೂರ ಖಾಲಿ ಮಂತದ ಈತ್ ಜಾಸ್ತಿ ಅಂಡಲ್ಲ ಈಗ ಒಂಜಿ ಸ್ಪೈಸಿ ತಿನ್ಪು ಒಂಜಿ ಸ್ವೀಟ್ ತಿನ್ಪು ತಪ್ಪ ಬೊಕ್ಕ ಪಪ್ಸುಲ್ ಅಂಚೆನೆ ಪೂರ ಖಾಲಿ ಆಯ್ಬಕ್ಕ ಎಡ್ಡೆಜ್ಜಿ ಬರೋದಿಲ್ಲ ಊರ್ದಾರು ಪಪ್ಸ್ ಪೂರ ಖಾಲಿ ಬಂತಳು ಒಂದು ಅಶ್ವಿನ ಅನ್ನ ಎಲ್ಲ ಖಾಲಿ ತಿನ್ನ ಖಾಲಿ ಈತ್ ಅಣ್ಣನ ಚಾಟ್ ಕೆಲೆ ಅರಡಪನ್ ಕೆಲೆಂಜಿ ಬಿಡ್ತು ನಾನು ಬೋಟ ಜೆತ್ತೋನೆ ನನ್ನ ಚಾ ಅರ್ನ ಚಾಕೆ ಕೆಲೆಂಜಿ ಬಿಡ್ದು ಕೆಲೆಂಜಿ ಸೈಡ್ ಬಂದು ಅವು ಪೋದ್ ಅಣ್ಣ ಬರ್ಪೆ ಪೆಪ್ಸಿ ನನ್ನ ಲಾವ ನೀರು ನನ್ನ ಪೆಪ್ಸಿಗೆ ಏನು ಗುಳುಗುಳು ಬರೋದಿಲ್ಲ ಇದಲ್ಲ ಚಾ ಬಣ್ಣ ಇದಲ್ಲ ನನಗೆ ಮತ್ತೆಲ್ಲ ಫೋಟೋ ವಿಡಿಯೋ ತೂಲ ಅವಸ್ಥೆ ಏತ್ ಪಾರ್ಟಿ ಅಂಡು ಮುಕ್ಲಿಗೆ ಸಾಕಂಡಿಗೆ ಒಂದು ಮುತ್ತಿನ ಕತೆ ಅಂಡು ಸುದಿಗೆ ಮುತ್ತು ನಾಡ್ರಬಹುದು ಒಂಜಿ ಮುತ್ತಿನ ಆಲ್ರೆಡಿ ಚಾಪುರ ಪಡ್ತಾಂಡು ತಿರ ಆನಿವರ್ಸರಿ ಪಾರ್ಟಿ ಎಂಕ್ಲು ಅಶ್ವಿನ ನಂಜಿ ಸಾಯಿಬಾಬಾನ ಫೋಟೋ ತಿತ್ತೊಂಡಿರು ಶೋಕುಂಡು ಎಂಕ್ಲಿತ್ತೆ ಸುದಿಗೆ ತೆತ್ತೊಂಡ ಫೈನಲಿ ಮುತ್ತು ತಿಕ್ಕೊಂಡು ಸಮುದ್ರಡ್ ನಾಡಿದು ಸೊ ಆಯ್ತಾ ಸರ್ಟಿಫಿಕೇಟ್ ಒಂದು ಬಹರಿಂದ ಪ್ಯೂರ್ ಮುತ್ತುಗೆ ಒಂದು ಪರ್ಲ್ ಅಂದು ಬಹರಿಂದ ಒಂದು ಪ್ಯೂರ್ ಪರ್ಲ್ ಸೊ ರೇಟ್ ಇಚ್ಚತಾಯ್ತು ಶೋಕುಂಡು ಐನ ರಿಂಗ್ ಮಂತದ್ದು ಅಕ್ಲಿ ಕೊಡ್ಪೇರಿಗೆ ಎಲ್ಲ ಕೊಡ್ಪೇರಿಗೆ ಸೊ ಫೈನಲಿ ಒಂಚು ತಿಕ್ಕೊಂಡು ಹೆಂಕ್ಲಿಗೆ ನಾಡ್ದತ್ತ ಕಾರ್ ಪುರ ಬೇನೆ ಆಯ್ತಲ್ಲ ಎಲ್ಲ ಚಪ್ಪಲ್ ತೆಗೆದುಕೊಳ್ತೀನಿ ಕಾರ್ ಪುರ ಬೇನೆ ಏಪ ಬೈದ ತೇತ್ ಗಂಟೆ ಐನರ ಅಂಡ್ ಇತ್ತೆ ಸುದ್ದಿ ಅಂತೂ ನೆರ್ಪುನ ವಿಡಿಯೋ ಅಂತ ಹೆಂಕ್ಲಿಗೆ ಯಾತ ನೆರ್ಪೇರು ಹೆಂಕಿ ಪಂಡ ಡ್ರೆಸ್ ತೆಪ್ಪೇರ ಅಂತ ಬೈದಿನಿ ಡ್ರೆಸ್ ತಂದು ಪೋಂಡ ಓಕೆ ದಾಲ ಮನಿ ಪೂಜೆ ಡ್ರೆಸ್ ಮಿಂದ ತಂದು ಪೋಯ್ಜ ನೆರ್ಪಿ ನಾಯಿ ನೆರ್ಲಕ ನೆರ್ಪೇರಿ ನಮ್ಮ ಬ್ರೇಸ್ಲೆಟ್ ಏತು ತುಯ್ಯ ಬ್ರಾಸ್ಲೆಟ್ ಒಂದಿಲ್ಲ ಲಾಸ್ಟ್ ಟಿಕ್ಕಿನಿಂದೆ ಅವೇ ಮಾರೆ